ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17/7/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲೆ ಈ ಶರೀರನು ತೂವಂದೆ ಆತ್ಮನು ತೂಲೆ ನಿಕ್ಲಿನ ಆತ್ಮ ಪಂದು ತೆರೆದು ಆತ್ಮದೊಟ್ಟಿಗೆ ಪಾತಿರ್ಲೆ ಈ ಸ್ಥಿತಿನ ಮಲ್ತೊನಡಾಪುಂಡು ಇಂದುವೇ ಶ್ರೇಷ್ಠ ಗುರಿಯಾದುಂಡು. ಪ್ರಶ್ನೆ: ನಿಕುಲು ಜೋಕುಲು ಬಾಬನ ಜೊತೆ ಇಲ್ಲಗ ಏಪ ಪೋಪರು? ಉತ್ತರ: ಏಪ ಅಪವಿತ್ರತೆ ಅಂಶ ಮಾತ್ರಳ ಉಪ್ಪುಜೋ ಎಂಚ ಬಾಬಾ ಪವಿತ್ರಾದುಲ್ಲಿರೋ ಅಂಚೆನೆ ನಿಕುಲು ಜೋಕುಲು ಪವಿತ್ರಾದುಪ್ಪರು. ಅಪಗ ಮಿತ್ತು ಬಯರ ಸಾಧ್ಯ ಇತ್ತೆ ನಿಕುಲು ಜೋಕುಲೆ ಭಾವನ ಎದುರುಡುಲ್ಲರು ಜ್ಞಾನ ಸಾಗರಡ್ದು ಜ್ಞಾನನು ಕೇಂದು ಕೇಂದು ಏಪ ಪೂವಾದುಪ್ಪರೋ ಅಪಗ ಬಾಬನು ಜ್ಞಾನೊಡ್ದು ಖಾಲಿ ಮಲ್ತು ಬಿಡ್ಪರೋ ಐರ್ದು ಬೊಕ್ಕ ಅಕ್ಕುಲ್ಲ ಸಹ ಶಾಂತವಾದು ಬಿಡ್ಪೇರು. ಬೊಕ್ಕ ಬಾಬಾ ಶಾಂತಿ ಧಾಮಗು ಪೋದು ಬಿಡ್ಪೇರು. ಅಲ್ಪ ಜ್ಞಾನ ಹನಿಯೊಂದುಪ್ಪುನವು ಒಂತುದು ಪೋಪುಂಡು ಮಾತೆಲ್ಲ ಕೊರಿ ಬೊಕ್ಕ ಆರ್ನ ಪಾತ್ರ ಶಾಂತಿಡುಪ್ಪುನಾದುಂಡು. ಓಂ ಶಾಂತಿ. ಶಿವ ಭಗವಾನ್ ವಾಚ ಪಂದ್ ಪನ್ನೊಡಾಪುಂಡು ಪನ್ನಗ ತೆರಿಯುನೋಡು ಒರಿ ಶಿವನೇ ಭಗವಂತೆ ಅತ್ತಂಡ ಪರಮಪಿತಾದುಲ್ಲೆರು ಅರಣ್ಯ ನಿಕುಲು ಜೋಕುಲು ಅತ್ತಂಡ ಆತ್ಮಲು ನೆನಪು ಮಲ್ಪರು. ಪರಿಚಯಂತೂ ರಚಯಿತ ಬಾಬಾಡ್ದು ತಿಕ್ಕದುಂಡು ಅಂಡ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರನೆ ನೆನಪು ಮಲ್ಪರು ಮಾತೆಲ್ಲ ಏಕರಸ ನೆನಪುನು ಮಲ್ಪುಜೇರು. ಇಂದು ಮಸ್ತು ಸೂಕ್ಷ್ಮ ಪಾತ್ರ ಆದುಂಡು ನಿಕ್ಲಿನ ಆತ್ಮ ಪಂದು ತೆರೆದು ಬೇತಕ್ಲಿನ ಆತ್ಮ ಪಂದು ತೆರೆಯೋಡು ಈ ಸ್ಥಿತಿ ಬರ್ಪುನಿಟ್ಟು ಸಮಯ ಪತ್ತುಂಡು ಆ ಮನುಷ್ಯರಂತೂ ಎಂಚಿನೆಲ್ಲ ತೆರೆಯೊಂದಿಜೇರು. ತೆರೆಯುನಂದಿನ ಕಾರಣ ಸರ್ವ್ಯಾಪಿ ಪಂದು ಪಂಡದು ಕೊಡ್ಪೇರು. ನಿಕುಲು ಜೋಕುಲು ನಿಕ್ಲಿನ ಆತ್ಮ ಪಂದು ತೆರೆದು ಬಾಬನು ನೆನಪು ಮಲ್ಪರೋ ಆ ರೀತಿ ಬೇತೇರ್ಲ ಬಹುಶಃ ಏರ್ಲ ನೆನಪು ಮಲ್ಪೆರ ಸಾಧ್ಯ ಇಜ್ಜಿ. ಏರಿಗ್ಲ ಪರಮಾತ್ಮನ ಜೊತೆ ಸಂಬಂಧ ಇಜ್ಜಿ. ಈ ಪಾತ್ರಳು ಮಸ್ತು ಗುಹ್ಯವಾದುಂಡು. ನಿಕ್ಲಿನ ಆತ್ಮ ಪಂದು ತೆರೆದು ಬಾಬನು ನೆನಪು ಮಲ್ಪೊಡಾಪುಂಡು ಎಂಕುಲು ಸಹೋದರಾದುಲ್ಲ ಪಂದು ಪನ್ಪೇರು. ಐದವರ ಆತ್ಮನೇ ತೂವೋಡು ಶರೀರನು ತುಯ್ಯರಬಲ್ಲಿ ಇಂದು ಮಸ್ತು ಉನ್ನತ ಗುರಿಯಾದುಂಡು. ಕೆಲವು ಜೋಕುಲು ಬಾಬನ ಏಪಲ ನೆನಪು ಮಲ್ಪುನನೇ ಇಜ್ಜಿ. ಆತ್ಮಡು ಕೊಳಕು ಜಿಂಜಿದುಂಡು ಮುಖ್ಯವಾಯಿನವು ಆತ್ಮದ ಪಾತ್ರನೇ ಆದುಂಡು. ಓವು ಸತೋ ಪ್ರಧಾನ ಆದಿತ್ತುಂಡು ಅವೇ ಇತ್ತೆ ತಮೋ ಪ್ರಧಾನ ಆದುಂಡು. ಇಂದು ಆತ್ಮಡು ಜ್ಞಾನ ಉಂಡು ಜ್ಞಾನ ಸಾಗರ ಪರಮಾತ್ಮನೇ ಆದುಲ್ಲೆರು. ನಿಕುಲು ನಿಕ್ಲಿನ ಜ್ಞಾನ ಸಾಗರ ಪಂದು ಪನ್ಪುಜರು. ನಿಕ್ಲಿಗೆ ಗೊತ್ತುಂಡು ಎಂಕುಲು ಬಾಬಾಡ್ದು ಪೂರ್ಣ ಜ್ಞಾನವನ್ನು ದೆತನುಡು. ಅಕ್ಕಲು ತಮ್ಮ ಕೈತಲ್ ದೀವೊಂದು ಎಂಚಿನ ಮಲ್ಪೇರು. ಅವಿನಾಶಿ ಜ್ಞಾನರತ್ನದ ಧನುಂಡು ಜೋಕ್ಲೆಗು ಕೊರಡಾಪುಂಡು. ಜೋಕ್ಲು ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ದೆತೊನೂರು. ಏರು ಹೆಚ್ಚಿಗೆ ದೆತೊನೂರು ಅಕ್ಕಲು ಹೆಚ್ಚಿಗೆ ಸರ್ವಿಸ್ ಮಲ್ಪೇರು. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೆರು ಆರ್ಲ ಸಹ ಆತ್ಮನೇ ಆದುಲ್ಲೆರು. ನಿಕುಲು ಆತ್ಮ ಆದುಲ್ಲರು ಪೂರ್ಣ ಜ್ಞಾನವನ್ನು ಪಡೆತ್ತರು. ಎಂಚ ಆರು ಸದಾ ಪವಿತ್ರ ಆದುಲ್ಲೆರೋ ನಿಕುಲ ಸಹ ಸದಾ ಪವಿತ್ರ ಆದುಪ್ಪರು ಕೂಡ ಏಪ ಅಪವಿತ್ರತೆದ ಅಂಶ ಮಾತ್ರ ಒರಿಯುಜೋ ಅಪಗ ಮಿತ್ತು ಪಿದರ್ದು ಪೋಪರು. ಬಾಬಾ ನೆನಪುದ ಯಾತ್ರದ ಯುಕ್ತಿನ ಕಲ್ಪದು ಕೊರ್ಪೆರು. ಇಂದು ಅಂತೂ ಗೊತ್ತುಂಡು ಇಡೀ ದಿನ ನೆನಪುಡುಪ್ಪುಜೇರು. ಮುಲ್ಪ ನಿಕುಲು ಜೋಕ್ಲೆಗ್ ಅಪ್ಪ ಎದುರುಡು ಕುಳು ಕೇನುಜೇರು ಮುರುಳಿನು ಓದವೆರು. ಮುಲ್ಪ ನಿಕುಲು ಎದುರುಡುಲ್ಲರು ಪಂಡ ಲೌಕಿಕ ಅಪ್ಪ ಎದುರುಡು ಕೇನುಜೇರು ಮುರುಳಿನು ಓದುವೆರು. ಮುಲ್ಪ ನಿಕುಲು ಎದುರುಡುಲ್ಲರು ಐದವರ ನಿಕ್ಲಿನ ಆತ್ಮ ಪಂದು ತೆರೆದು ಬಾಬನು ನೆನಪು ಮಲ್ಪುಲೆ ಬೊಕ್ಕ ಜ್ಞಾನವನ್ನು ಧಾರಣೆ ಮಲ್ಪುಲೆ ಎಂಕುಲು ಬಾಬಾ ಲೆಕ್ಕ ಸಂಪೂರ್ಣ ಜ್ಞಾನ ಸಾಗರ ಅದು ಪೊಡಾಪುಂಡು. ಪೂರ್ಣ ಜ್ಞಾನವನ್ನು ತೆರೆಯುವನರಿಂದೆತ್ತಂಡ ಎಂಚ ಬಾಬನು ಜ್ಞಾನೊಡ್ದು ಖಾಲಿ ಮಲ್ಪರು. ಐದು ಬೊಕ್ಕ ಆರು ಶಾಂತವಾದ ಬುಡ್ಪೇರು. ಆರಡ ಜ್ಞಾನ ಹನಿಯೊಂದುಪ್ಪುನು ಪಂಡತ್ತು ಆರು ಮಾತೆಲ್ಲ ಕೊರ್ದು ಮಿತ್ತು ಆರ್ನ ಪಾತ್ರನೇ ಶಾಂತಿಧಾಮ ಆದುಂಡು. ಎಂಚ ನಿಕುಲು ಶಾಂತಿಡುಪ್ಪನಗ ಜ್ಞಾನ ಹನಿಯೊಂದುಪ್ಪುಂಡು ಇಂದೇನು ಸಹ ಬಾಬಾ ತೆರಿಪದೆರು. ಆತ್ಮ ಸಂಸ್ಕಾರನು ದೆತೊಂದು ಪೋಪುಂಡು. ಎಂಚ ಒವ್ವೆ ಸನ್ಯಾಸಿಲ್ನ ಆತ್ಮ ಆದಿತ್ತಂಡ ಬಾಲ್ಯೊಡೆ ಅಕ್ಲಿಗೆ ಶಾಸ್ತ್ರಗಳು ಕಂಠಪಾಠ ಆದುಪ್ಪುನು. ಕುಡೆ ಅಕ್ಲನ ಪುದರ್ ಪ್ರಸಿದ್ಧ ಆದು ಬಿಡ್ಪುನು. ಇತ್ತೆ ನಿಕುಲು ಉಪಸ ಪ್ರಪಂಚಡು ಪಾಯರ ಬೈದರು. ಸತ್ಯಯುಗೊಟ್ಟಂತೂ ಜ್ಞಾನದ ಸಂಸ್ಕಾರನು ದೆತೊಂದು ಬರೆ ಸಾಧ್ಯ ಇಜ್ಜಿ. ಈ ಸಂಸ್ಕಾರ ವಿಸ್ಮೃತಿ ಆದು ಬಿಡ್ಪುಂಡು. ಬಾಕಿ ಆತ್ಮ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ತಮ್ಮ ಸ್ಥಾನವನ್ನು ಪಡೆಪುಂಡು. ಐದು ಬೊಕ್ಕ ನಿಕುಲ್ನ ಶರೀರಗು ಪುದರು ಬರ್ಪುಂಡು. ಶಿವ ಬಾಬಾ ಅಂತೂ ನಿರಾಕಾರ ಆದುಲ್ಲೆರು. ಯಾನ್ ಈ ಕರ್ಮೇಂದ್ರದ ಆಧಾರವನ್ನು ದೆತೊನುವೆ ಪಂದು ಪನ್ಪೇರು. ಆರಂತೂ ಕೇವಲ ತೆರಿಪೆರಗಾದೆ ಬರ್ಪೇರು. ಆರು ಏರೆರ್ದಲ ಜ್ಞಾನನು ಕೇನುಜೇರಿದೆ ಪಂಡ ಸ್ವಯಂ ಜ್ಞಾನ ಸಾಗರ ಆದುಲ್ಲೆರು. ಬಾಬಾ ಕೇವಲ ಶರೀರದ ಮೂಲಕನೇ ಈ ಮುಖ್ಯ ಕಾರ್ಯವನ್ನು ಮಲ್ಪವೆರು. ಮಾತೆರೆಗಲ ಮಾರ್ಗೊಂಡು ತೆರಿಪೆರಗಾದೆ ಬರ್ಪೇರು. ಬೇತೆಕ್ಲೇನು ಕೇಂದು ಎಂಚಿನ ಮಲ್ಪುನಿ
ಇಂಚಿಂಚ ಮಲ್ಪಲೆ ಪಂದು ಅಕುಲು ಸದಾ ತೆರಿಪವಂದೆ ಉಪ್ಪೇರು ಇಡೀ ವೃಕ್ಷದ ರಹಸ್ಯವನ್ನು ತೆರಿಪವೇರು ನಿಕುಲು ಜೋಕುಲ್ನ ಬುದ್ಧಿಡುಂಡು ಹೊಸ ಪ್ರಪಂಚ ಮಸ್ತ್ ಎಲ್ಲಿ ಆದುಪ್ಪುಂಡು ಪಂದು ಈ ಪರತ್ ಪ್ರಪಂಚ ಅಂತೂ ಏತೊಂಜಿ ಮಲ್ಲಾದುಂಡು ಇಡೀ ಪ್ರಪಂಚಡು ಏತೊಂಜಿ ವಿದ್ಯುತ್ ದೀಪಲು ಪೊತ್ತೊಂದುಂಡು ದೀಪದ ಮೂಲಕ ಎಂಚಿನ ಮಾತ ಆಪುಂಡು ಸತ್ಯ ಯುಗಟಂತೂ ಪ್ರಪಂಚ ಎಲ್ಯವು ದೀಪಲು ಕೆಲವೇ ಉಪ್ಪುಂಡು ಎಂಚ ಒಂಜಿ ಎಲ್ಯ ಹಳ್ಳಿದ ಲೆಕ್ಕ ಇತ್ತೆಂತೂ ಏತು ಮಲ್ಲ ಮಲ್ಲ ಹಳ್ಳಿ ಆದುಂಡು ಅಲ್ಪ ಈ ತೊಂಜಿ ಉಪ್ಪುಜಿ ಕೆಲವೇ ಪ್ರಮುಖವೈನ ಎಡ್ಡೆ ರಸ್ತೆಲು ಉಪ್ಪುಂಡು ಪಂಚತತ್ವಲ್ಲ ಅಲ್ಪ ಸತೋ ಪ್ರಧಾನ ಆದುಪ್ಪುಂಡು ಪಂದು ಏಪಲ ಚಂಚಲತೆ ಉಪ್ಪುಜಿ ಸುಖ ಧಾಮ ಪಂದು ಪನೊಡಾಪುಂಡು ಐತ ಪುದರೇ ಆದುಂಡು ಸ್ವರ್ಗ ದುಂಬು ಕೊಯ್ಲಕ ನೆನೆಕುಲು ಏತು ಕೈತಲ್ಗು ಬರ್ಪರೋ ಆತು ವೃದ್ಧಿನು ಪಡೆಯೊಂದು ಉಪ್ಪರು ಬಾಬಲ ಸಾಕ್ಷಾತ್ಕಾರ ಮಲ್ಪ ಒಂದು ಉಪ್ಪೇರು ಕೂಡ ಆ ಸಮಯದ ಲಡೈಡ್ಲ ಸೈನ್ಯ ಆತನ ವಿಮಾನದ ಅವಶ್ಯಕತೆ ಪುಜಿ ಎಂಕುಲು ಮುಲ್ಪ ಕುಳ್ದೆ ಮಾತನ ಸಮಾಪ್ತಿ ಮಲ್ಪ ಪಂದಾಕುಲು ಪನ್ಪೇರು ಐದವರ ಈ ವಿಮಾನ ಇಂಚಿನೆತ್ತ ಕೆಲಸಕ್ಕೂ ಬರ್ಪುಂಡೆ ಕೂಡ ಈ ಚಂದ್ರಮ ಇಂಚಿನೆತ್ತ ಗ್ರಹಟು ಪ್ಲಾಟ್ಲು ತುಯರೆ ಪೋಪುಜೇರು ಇಂದು ಮಾತಲ ವಿಜ್ಞಾನದ ವ್ಯರ್ಥ ಅಭಿಮಾನವಾದುಂಡು ಏತೊಂಜಿ ಶೋ ಮಲ್ತೊಂದುಲ್ಲೇರು ಜ್ಞಾನೋಡು ಏತೊಂಜಿ ಶಾಂತಿ ಉಂಡು ಇಂದಕ್ಕೆ ಈಶ್ವರಿಯ ಕೊಡುಗೆ ಬಂದು ಪನ್ಪೇರು ವಿಜ್ಞಾನೋಡಂತೂ ಪೆಟ್ಟುಲಡೆಯುಪ್ಪುಂಡು ಶಾಂತಿನು ತೆರಿಯೊಂದಿನೇ ಇಜ್ಜಿ ನಿಕುಲು ತೆರಿಯೊಂದರು ವಿಶ್ವಡು ಶಾಂತಿ ಹೊಸ ಪ್ರಪಂಚಡಿತ್ತನು ಅವು ಸುಖಧಾಮವಾದುಂಡು ಇತ್ತೆಂತೂ ದುಃಖದ ಅಶಾಂತಿ ಉಂಡು ಇನ್ನೆಲ್ಲ ಸಹ ತೆರಿಪದು ಕೊರಡು ನಿಕುಲು ಶಾಂತಿನ ಇಷ್ಟ ಮಲ್ಪರ ಏಪಲ ಅಶಾಂತಿಯರ್ನೇ ಬಲ್ಲಿ ಪನ್ಪರು ಅವು ಅಂತೂ ಶಾಂತಿಧಾಮ ಬೊಕ್ಕ ಸುಖಧಾಮದ ಉಪ್ಪುಂಡು ಸ್ವರ್ಗನು ಮಾತೆಲ್ಲ ಇಷ್ಟ ಮಲ್ಪೇರು ಭಾರತವಾಸಿಲು ವೈಕುಂಠ ಸ್ವರ್ಗನು ನೆನಪು ಮಲ್ಪೇರು ಬೇತೆ ವರ್ಗದಕುಲು ವೈಕುಂಠರು ನೆನಪು ಮಲ್ಪುಜರು ಕೇವಲ ಶಾಂತಿನು ನೆನಪು ಮಲ್ಪೇರು ಸುಖನಂತೂ ನೆನಪು ಮಲ್ಪರೆ ಸಾಧ್ಯಜ್ಜಿ ಇನ್ನೇನು ನಿಯಮಲ ಪನ್ಪುಜಿ ಸುಖನು ನಿಕುಲೇ ನೆನಪು ಮಲ್ಪರು ಆಯ್ನೆಡ್ದವರ ಎಂಕ್ಲೇನು ದುಃಖೊಡ್ದು ಬುಡ್ಪಲೆ ಪಂದು ಲೆಪ್ಪರು ಆತ್ಮಲು ಮೂಲತಃ ಶಾಂತಿಧಾಮೋಡು ಉಪ್ಪೇರು ಇಂದು ಸಹ ಏರಿಗಳ ಗೊತ್ತುಜ್ಜಿ ಇತ್ತೆ ಬಾಬಾ ತೆರಿಪೇರು ಜೋಕ್ಲೆ ನಿಕುಲು ತಿಳುವಳಿಕೆ ಹೀನ ಆದುಲ್ಲರು ಏಪೊರ್ದಿಂಚಿ ಆದುಲ್ಲರು 14 ಕಲೆರ್ದು 16 14 ಕಲೆ ಎತ್ತಿನ ಅಕುಲು ಆದುಲ್ಲರು ಪಂಡ ಬುದ್ಧಿಹೀನ ಒಂದು ಪೋಪರು ಇತ್ತೆಂತೂ ಓವಿಯ ಕಲೆಕುಲು ಒರಿದಿಜಿ ಸ್ತ್ರೀಯರಿಗೆ ದುಃಖ ದಯಗುಂಡು ಪಂದು ಸಮ್ಮೇಳನ ಅಂತೂ ಮಲ್ತೊಂದುಪ್ಪೇರು ಅರೆ ದುಃಖವಂತೂ ಇಡೀ ಪ್ರಪಂಚಡುಂಡು ಮಸ್ತು ಉಂಡು ಇತ್ತೆ ವಿಶ್ವಡು ಶಾಂತಿ ಎಂಚಾಪುಂಡು ಇತ್ತೆಂತೂ ಮಸ್ತು ಮಸ್ತು ಧರ್ಮಲುಂಡು ಇಡೀ ವಿಶ್ವಡು ಸಂಪೂರ್ಣ ಶಾಂತಿ ಅಂತೂ ಇತ್ತೆ ಆರೆ ಸಾಧ್ಯ ಇಜ್ಜಿ ಸುಖನಂತೂ ತೆರಿಯೊಂದಿನ ಹೆಜ್ಜೆ ನಿಕುಲು ಜೋಕುಲು ಕುಳಿತು ತೆರಿಪದು ಕೊರ್ಪರು ಈ ಪ್ರಪಂಚಡು ಮಸ್ತು ಪ್ರಕಾರದ ದುಃಖ ಉಂಡು ಅಶಾಂತಿ ಉಂಡು ಪಂದು ತೆರಿಪದು ಕೊರ್ಪರು ಒಲ್ಪೊಡ್ದು ಎಂಕ್ಲು ಆತ್ಮಲು ಬೈದನೋ ಅವು ಶಾಂತಿಧಾಮವಾದುಂಡು ಬೊಕ್ಕ ಒಲ್ಪ ಆದಿಸನಾತನ ದೇವಿ ದೇವತಾ ಧರ್ಮ ಇತ್ತನೋ ಅವು ಸುಖಧಾಮವಾದಿತ್ತನು ಆದಿಸನಾತನ ಹಿಂದೂ ಧರ್ಮ ಪಂದು ಪನ್ಪುಜೇರು ಆದಿ ಪಂಡ ಪ್ರಾಚೀನ ಪಂದು ಅವು ಸತ್ಯಯುಗೊಟ್ಟಿತ್ತನು ಆ ಸಮಯಡು ಮಾತೆಲ್ಲ ಪವಿತ್ರ ಆದಿತ್ತೇರು ನಿರ್ವಿಕಾರಿ ಪ್ರಪಂಚ ಆದಿತ್ತನು ಅಲ್ಪ ವಿಕಾರದ ಪುದರ ಉಪ್ಪುಜಿ ಮುಲ್ಪ ಬೊಕ್ಕ ಅಲ್ಪದವು ವ್ಯತ್ಯಾಸಪ್ಪುನತ್ತೆ ಸುರುಸುರುಕು ನಿರ್ವಿಕಾರಿ ಉಪ್ಪೊಡು ಐನೆರ್ದವರ ಬಾಬಾ ತೆರಿಪವೇರು ಮಧುರಾತಿ ಮಧುರ ಜೋಕ್ಲೆ ಕಾಮನು ಜಯಸೆಲೆ ನಿಕ್ಲಿನ ಆತ್ಮ ಪಂದು ತೆರಿಲೆ ಅಪಗ ಆತ್ಮ ಅಪವಿತ್ರ ಆದುಪ್ಪುಂಡು ಪಾಪ ಪತ್ತುದಿತ್ತುಂಡು ಐನೆರ್ದವರ ಶರೀರ ಸಹ ಅಂಚಿನನೇ ಆದುಂಡು ಆತ್ಮ ಪವಿತ್ರ ಆದುಪ್ಪುನಗ ಶರೀರ ಪವಿತ್ರ ಆದುಪ್ಪುಂಡು ಐನೇ ನಿರ್ವಿಕಾರಿ ಪ್ರಪಂಚ ಪಂದು ಲೆಪ್ಪೊಡಾಪುಂಡು ನಿಕುಲು ಆಳದ ಮರತ ಉದಾಹರಣೆಯನ್ನು ಕೊರಳಿ ಇಡೀ ವೃಕ್ಷ ಉಂತುದುಂಡು ಐತ ಬುಡನೆ ಇಜ್ಜಿ ಈ ಆದಿಸನಾತನ ದೇವಿ ದೇವತಾ ಧರ್ಮದ ತಲಹದೆ ಇಜ್ಜಿ ಬೊಕ್ಕ ಮಾತ ಶಾಖೆಲು ಉಂತುದುಂಡು ಮಾತೆರ್ಲ ಅಪವಿತ್ರ ಆದುಲ್ಲೆರು ಮೊಕ್ಲಿಗೆ ಮನುಷ್ಯರು ಪಂದು ಪನೊಡಾಪುನು ಅಕುಲ ಆದುಲ್ಲೆರು ದೇವತೆಲು ಯಾನು ಮನುಷ್ಯರನ್ನು ದೇವತೆಯಾದ ಮಲ್ಪೆರೆ ಬೈದೆ 84 ಜನ್ಮಲ್ಲ ಮನುಷ್ಯರು ಪಡೆಪೇರು ಏನಿದ ಚಿತ್ರನ ತುಜಿಪವರು ತಮ ಪ್ರಧಾನ ಅನಗ ಹಿಂದುಲು ಪಂದು ಪಣದು ಬುಡ್ಪೇರು ದೇವತೆಲು ಪಂದು ಲೆತೊನುಜೇರು ದೇಪಂಡ ಪತಿತ ಆದುಲ್ಲೆರು ನಾಟಕೊಡಿ ರಹಸ್ಯ ಉಂಡು ಇಜ್ಜಿ ಪಂದಿತ್ತಂಡ ಹಿಂದೂ ಧರ್ಮ ಪನ್ಪುನ ಓವುಲ ಇಜ್ಜಿ ಆದಿಸನಾತನ ಎಂಕುಲೆ ದೇವಿ ದೇವತೆ ಆದುಲ್ಲ ಭಾರತನೇ ಪವಿತ್ರ ಆದಿತ್ತಂಡು ಇತ್ತೆ ಅಪವಿತ್ರ ಆದುಂಡು ಆಯ್ನೆರ್ದವರ ನಿಕ್ಲಿನ ಹಿಂದುಲು ಪಂದು ಲೆತೊನುವೆರು ಹಿಂದೂ ಧರ್ಮ ಪನ್ಪುನವು ಏರು ಸ್ಥಾಪನೆ ಮಲ್ತಿಜೇರು ಇನ್ನೇನು ಜೋಕುಲು ಮಸ್ತ್ ಎಡ್ಡೆ ಧಾರಣೆ ಮಲ್ತದು ತೆರಿಪದು ಕೊರಡು ಇತ್ತೆಂತೂ ಕೇಂದ್ರೆಗೂ ಆತು ಸಮಯಲ ಕೊರ್ಪುಜೇರು ಕಡೆ ಪಕ್ಷ ಅರ್ಧ ಗಂಟೆ ಅಂಡೆಲ್ಲ ಸಮಯ ಕೊರ್ನಾಗ ಇಂದು ಮಾತೆಲ್ನ ತೆರಿಪವಲಿ ತೆರಿಪವನ ಜ್ಞಾನ ಬಿಂದುಲಂತೂ ಮಸ್ತುಂಡು 5 ಬೊಕ್ಕ 5ಲ ಪ್ರಮುಖವೈನನೇ ತೆರಿಪವಡಾಪುಂಡು ವಿದ್ಯೆಡ್ಲ ಸಹ ಎಂಚೆಂಚ ಓದೊಂದು ಪೋಪೆರೋ ಅಂಚೆನೆ ಸುರುತ್ತ ಬಾಬಾ ಬೊಕ್ಕ ಆಸ್ತಿದ ಹಗುರವಾಯ್ನ ವಿದ್ಯೆ ನೆನಪು ಪೂಜೆ ಮರೆತು ಪೋಪುಂಡು ಇಂಚಲ ಪನ್ಪೇರು ಇತ್ತೆ ನಿಖಲ್ನ ಜ್ಞಾನ ಬದಲಾದ ಬುಡ್ತುಂಡು ಪಂಡು
ಅರೆ ವಿದ್ಯೆಡು ಮಿತ್ತು ಏರೊಂದು ಪೋಪುಂಡು ಪಂದಿತ್ತಂಡ ಸುರುತ ವಿದ್ಯೆ ಮರತೊಂದು ಪೋಪುಂಡತ್ತೆ ಬಾಬಲ ಸಹ ನಿಕ್ಲೆಗ್ ನಿತ್ಯಲ ಪೊಸ ಪೊಸ ಪಾತೆರನು ತೆರಿಪವೆರು ಸುರುಕು ನಿಕಲ್ನ ವಿದ್ಯೆ ಸಹಜವಾದಿತ್ತಂಡು ಇತ್ತೆ ಬಾಬಾ ಗುಹ್ಯಾತಿ ಗುಹ್ಯ ಪೊಸ ಪಾತೆರನು ತೆರಿಪೊಂದುಪ್ಪೆರು ಜ್ಞಾನ ಸಾಗರತ್ತೆ ತೆರಿಪೊಂದು ಬೊಕ್ಕ ಕಡೇತು ರಡ್ಡು ಶಬ್ದಗಳನ್ನು ಪಡೆದು ಬಿಡ್ಪೇರು ಬಾಬನ್ನು ತೆರಿಯೊಂಡಲ ಯಾವು ಬಾಬನ್ನು ತೆರಿಯೊನ್ನೇರದವರ ಆಸ್ತಿನ ಅವಶ್ಯವಾದ ತೆರಿಯುನೇರು ಕೇವಲ ಈತೆನು ತೆರಿಪಂಡಲ ಸರಿ ಏರು ಹೆಚ್ಚಿನ ಜ್ಞಾನವನ್ನು ಧಾರಣೆ ಮಲ್ಪೆರ ಸಾಧ್ಯ ಇಜ್ಜೋ ಅಕುಲು ಎಡ್ಡ ಪದವಿನ ಪಡೆಯರ್ಲ ಸಾಧ್ಯ ಇಜ್ಜಿ ಪಾಸ್ವಿತಾನರಾಯರ ಸಾಧ್ಯ ಇಜ್ಜಿ ಕರ್ಮಾತೀತ ಸ್ಥಿತಿನ ಪಡೆಯರ್ಲ ಸಾಧ್ಯ ಇಜ್ಜಿ ಇಂದೆಟ್ಟು ಮಸ್ತ್ ಪರಿಶ್ರಮ ಪರುಡು ನೆನೆಪುಡಿತಿದ್ದು ಪರಿಶ್ರಮ ಆಪುಂಡು ಜ್ಞಾನ ಧಾರಣೆ ಮಲ್ಪುನ್ಲ ಪರಿಶ್ರಮ ಆದುಂಡು ಇಂದು ರಡ್ಡೆಟ್ಟು ಮಾತೆರ್ಲ ಬುದ್ಧಿವಂತರಾದ ಉಪ್ಪೆರೆಗುಲ ಸಾಧ್ಯ ಇಜ್ಜಿ ರಾಜಧಾನಿ ಸ್ಥಾಪನೆ ಒಂದುಂಡು ಐದವರ ಮಾತೆರ್ಲ ನರಡ್ದು ನಾರಾಯಣ ಎಂಚಾಪೇರು ಈ ಗೀತಾ ಪಾಠಶಾಲೆದ ಮುಖ್ಯ ಗುರಿ ಉದ್ದೇಶನ ಇಂದು ಆದುಂಡು ಅವೇ ಗೀತ ಜ್ಞಾನವಾದುಂಡು ಐನು ಏರ್ಲ ಕೊರ್ಪೆರು ಪಂದಿತ್ತಂಡ ನಿಖಲ್ನ ವಿನಃ ಬೇತೇರ್ಲ ತೆರಿಯೊಂದಿಜೇರು ಈಗ ಇತ್ತೆ ಸ್ಮಶಾನವಾದುಂಡು ಐದು ಬಕ್ಕ ಇಂದು ಸ್ವರ್ಗ ಆದುಂಡು ಇತ್ತೆ ನಿಖಲು ಜ್ಞಾನ ಚಿತ್ತದ ಮಿತ್ತು ಕುಳ್ದು ಪೂಜಾರಿರ್ದು ಪೂಜ್ಯರು ಅವಶ್ಯವಾದ ಆವಡಾಪುಂಡು ವಿಜ್ಞಾನದ ಕುಲ ಸಹ ಎತ್ತೊಂಜಿ ಬುದ್ಧಿವಂತರ ಒಂದು ಪೋಪೇರು ಅನ್ವೇಷಣೆ ಮಲ್ತೊಂದುಪ್ಪೇರು ಭಾರತ ಭಾಷೆಲು ಪ್ರತಿಯೊಂಜಿ ಪಾತೆರದ ತಿಳುವಳಿಕೆಯನ್ನು ಅಲ್ಪೊರ್ದು ಕಳ್ತೊಂದು ಬರ್ಪೇರು ಆಕುಲು ಕಡೇಟು ಬರ್ಪೇರಿಂದಿತ್ತಂಡ ಈತ ಜ್ಞಾನವನ್ನು ದೆತ್ತೊಂಡ್ರೆ ಆಪುಜಿ ಐದು ಬೊಕ್ಕ ಸತ್ಯಯುಗಡ್ಲ ಬತ್ತದು ಇಂದು ಇಂಜಿನಿಯರಿಂಗ್ ಇಂಚಿನೆತ್ತ ಕೆಲಸವನ್ನು ಮಲ್ಪೇರು ರಾಜರಾಣಿಯರಂತೂ ಆಯ್ರ ಸಾಧ್ಯ ಇಜ್ಜಿ ರಾಜರಾಣಿನ ಎದುರುಡು ಸೇವೆಡುಪ್ಪೇರು ಇಂಚಿಂಚಿನ ಅನ್ವೇಷಣೆಯನ್ನು ಮಲ್ತೊಂದುಪ್ಪೇರು ರಾಜರಾಣಿಯರಾಪುನನೇ ಸುಖ ಕಾದು ಅಲ್ಪಂತು ಮಾತ ಸುಖಲ ತಿಕ್ಕುಂಡು ಐನಿರ್ದವರ ಜೋಕ್ಲು ಪೂರ್ಣ ಪುರುಷಾರ್ಥ ಮಲ್ಪೊಡು ಪೂರ್ಣ ಉತ್ತೀರ್ಣ ಆದ ಕರ್ಮಾತೀತ ಸ್ಥಿತಿಯನ್ನು ಪಡೆಯುವುದು ಬೇಗನೆ ಪೋಪ್ನ ವಿಚಾರ ಮಲ್ಪವರ ಬಲ್ಲಿ ಇತ್ತೆ ನಿಖಲು ಈಶ್ವರ್ಯ ಸಂತಾನಾದುಲ್ಲರು ಬಾಬಾ ಓದ ಒಂದುಲ್ಲೇರು ಇನ್ನು ಮನುಷ್ಯರನ್ನು ಪರಿವರ್ತನೆ ಮಲ್ಪನ ಸಂಸ್ಥೆಯಾದುಂಡು ಎಂಚ ಬೌದ್ಧ ಕ್ರಿಶ್ಚಿಯನ್ ಮಿಷಿನ್ ಉಪ್ಪುಂಡತ್ತೆ ಕೃಷ್ಣ ಬಕ್ಕ ಕ್ರಿಶ್ಚಿಯನ್ ಇಂದು ರಡ್ಡು ಶಬ್ದಲು ಹೋಲಿಕೆ ಆಪುಂಡು ಆಕಲ್ನ ಜೊತೆ ಮಸ್ತ್ ವ್ಯವಹಾರದ ಸಂಬಂಧ ಉಂಡು ಏರು ಈತು ಸಹಯೋಗ ಕೊರ್ಪೆರೋ ಆಕಲ್ನ ಭಾಷೆ ಇಂಚಿನೇನು ಬುಡ್ದು ಬುಡ್ಪುನ್ಲ ಸಹ ಒಂಜಿ ಅಗೌರವವಾದುಂಡು ಅಕುಲಂತು ಬರ್ಪುಣನೆ ಕಡೆಟು ಮಸ್ತ್ ಸುಕೊಂಡು ತೂಪುಜೇರು ಮಸ್ತ್ ದುಃಖನ್ಲ ಪಡೆಪುಜೇರು ಪೂರ್ಣ ಅನ್ವೇಷಣೆಯನ್ನು ಅಕುಲೆ ಮಲ್ಪೇರು ಮುಲ್ಪ ಭಲೆ ಪ್ರಯತ್ನ ಮಲ್ಪೇರು ಅಂಡ ನಿಖರವಾದ ಏಪಲ ಮಲ್ಪೆರ ಸಾಧ್ಯ ಇಜ್ಜಿ ವಿದೇಶದ ವಸ್ತುನು ಎಡ್ಡೆ ಅದುಪ್ಪುಂಡು ಪ್ರಾಮಾಣಿಕತೆ ಹಿಡಿದು ತಯಾರು ಮಲ್ಪೇರು ಮುಲ್ಪಂತೂ ಅಪ್ರಾಮಾಣಿಕತೆ ಹಿಡಿದು ತಯಾರು ಮಲ್ಪೇರು ಅಪಾರ ದುಃಖ ಉಂಡು ಮಾತೆನ್ನಲ ದುಃಖನು ದೂರ ಮಲ್ಪುನಾರು ವರಿ ಬಾಬನ ವಿನಃ ಬೇತೆ ಒವ್ವೇ ಮನುಷ್ಯರಿರ್ದು ಸಾಧ್ಯ ಇಜ್ಜಿ ವಿಶ್ವಡು ಶಾಂತಿ ಸ್ಥಾಪನೆ ಅವಡು ಪಂದು ಭಲೆ ಏತಿ ಸಮ್ಮೇಳನ ಮಲ್ಪೇರು ಕಷ್ಟ ಮಲ್ತೊಂದುಲ್ಲೇರು ಕೇವಲ ಮಾತೇರ್ನ ದುಃಖದ ಪಾತೆರತ್ತು ಮಸ್ತ್ ಪ್ರಕಾರದ ದುಃಖ ಉಂಡು ಇಡೀ ಪ್ರಪಂಚಡು ಪೆಟ್ಟುಲಡೆಯ್ದ ಪಾತೆರುಂಡು ಬಿಡುಗಾಸದ ಪಾತೆರುಗೆ ತುಂಜಿ ಪೆಟ್ಟುಲಡೆಯಾಪುಂಡು ಸತ್ಯ ಯುಗುಟಂತು ದುಃಖದ ಪಾತೆರನೆ ಉಪ್ಪುಜಿ ಹಿಂದೆತ ಲೆಕ್ಕೊನು ದೆಪ್ಪೊಡು ಲಡೈ ಏಪ ಬೋಡ ಅಂಡಲ ಸುರುವಾವು ಭಾರತಡು ರಾವಣ ಏಪ ಬರ್ಪೆನೋ ಸುರುಸುರುಕು ಇಲ್ಲಲು ಲಡೈ ಸುರುವಾಪುಂಡು ಬೇತೆ ಬೇತೆಯಾದ ಬಿಡುಪೇರು ಪರಸ್ಪರ ಲಡೆಯಾಪುಂಡು ಐದು ಬಕ್ಕ ಪಿದೈದಕುಲು ಬರ್ಪೇರು ಸುರುಕು ಬ್ರಿಟಿಷರ್ ಇಜ್ಜಂಡು ಐದು ಬಕ್ಕ ಅಕುಲು ಬತ್ತದು ಮದ್ಯಡು ಲಂಚ ಇಂಚಿನೆಯನ್ನು ಕೊರ್ದು ತಮ್ಮ ರಾಜ್ಯವಾದು ಮಲ್ತೊನೋರು ಏತೊಂಜಿ ರಾತ್ರಿ ಪಗಿಳಿದ ಅಂತರ ಉಂಡು ಹೊಸ ಬೇರು ಏರ್ಲ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ ಹೊಸ ಜ್ಞಾನವಾದುಂಡತ್ತೆ ಈ ಜ್ಞಾನ ಬೊಕ್ಕ ಪ್ರಾಯಲೋಪಾದು ಬುಡ್ಪುಂಡು ಇಂದು ಒಂಜೆ ವಿದ್ಯೆ ಒಂಜೇ ಸರಿ ಒರಿಯೆ ಬಾಬರ್ದು ತಿಕ್ಕುಂಡು ದುಂಬು ಪೊಯ್ಲಕನೆ ನಿಕುಲು ಈ ರೀತಿಯ ಪರಂದು ನಿಕುಲ್ನ ಮಾತೆರೆಗುಲ ಸಾಕ್ಷಾತ್ಕಾರ ಆಪುಂಡು ಆ ಸಮಯಡು ಎಂಚಿನ ಮಲ್ಪೆರೆ ತಾನೆ ಸಾಧ್ಯ ಉನ್ನತಿನಂತೂ ಪಡೆಯರೆ ಸಾಧ್ಯ ಇಜ್ಜಿ ಫಲಿತಾಂಶ ಪಿದೈ ಬತ್ತಂದ ಮುಲ್ಪೊರ್ದು ವರ್ಗಾವಣೆ ಆಪುನ ಪಾತೆರ ಬತ್ತದು ಬಿಡ್ಪುಂಡು ಐದು ಬಕ್ಕ ಬುಲಿಪೇರು ಬೊಬ್ಬೆ ಪಾಡೇರು ಎಂಕುಲು ಹೊಸ ಪ್ರಪಂಚಗೂ ವರ್ಗಾಯಿತ ಆದು ಬಿಡುಪ ಮಸ್ತ್ ಬೇಗ ನಾಲು ಕಡೆ ಸಂದೇಶದ ಶಬ್ದ ಪರಡೋಡು ಪಂದು ನಿಕುಲು ಪರಿಶ್ರಮ ಮಲ್ಪರು ಕಡೇಟು ನಿಕುಲೆ ಸೇವಾ ಕೇಂದ್ರದ ಕೈತಲು ಬಲ್ತದು ಬರ್ಪರು ಅಂಡ ಏತು ತಡವಾದು ಪೋಪುಂಡೋ ಆತು ಟು ಲೇಟ್ ಒಂದು ಪೋಪೇರು ಐದು ಬೊಕ್ಕ ಇಂಚಿನಲ್ಲ ಜಮಾ ಆಪುಜಿ ಐದು ಬೊಕ್ಕ ಕಾಸದ ಅವಶ್ಯಕತೆ ಇಪ್ಪುಜಿ ನಿಕಲೆಗೆ ತೆರಿಪೇರೆಗಾದ ಈ ಬ್ಯಾರ್ಜಿ ಅವು ಈ ಬ್ರಹ್ಮನೆ ವಿಷ್ಣು ವಿಷ್ಣುರ್ದು ಬ್ರಹ್ಮ ಈ ಬ್ಯಾರ್ಜಿ ಇಂಚಿನ ಆದುಂಡು ಇಂದೆಟ್ಟು ಮಾತ ಶಾಸ್ತ್ರದ ಸಾರ ಉಂಡು ಬಾಬಾ ಈ ಬ್ಯಾರ್ಜಿದ ಮಸ್ತ್ ಮಹಿಮೆ ಮಲ್ಪೇರು ಅಂಚಿನ ಸಮಯಲ ಬರ್ಪುಂಡು ಏಪ ಈ ನಿಕಲ್ನ ಬ್ಯಾರ್ಜಿನ ತಮ್ಮ ಕಣ್ಣದ ಮಿತ್ತು ದೀವನುರು ಮನ್ಮನಾಭವ ಏನನು ನೆನಪು ಮಲ್ತರಡ ಈ ರೀತಿಯ ಪರಪಂದು ಇಂದೆಟ್ಟುಂಡು ಐದು ಬೊಕ್ಕ ಮೊಕುಲು 84 ಜನ್ಮನು ದೆತ್ತೊನ್ನೇರು ಪುನರ್ಜನ್ಮನು ದೆತ್ತೊನ ಅಂದೆ ಉಪ್ಪು ನಕುಲು ಒರಿಯೆ ಬಾಬಾದುಲ್ಲೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ
ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ನೆನಪುದ ಪರಿಶ್ರಮ ಬೊಕ್ಕ ಜ್ಞಾನದ ಧಾರಣೆ ಇರ್ದು ಕರ್ಮಾತೀತ ಸ್ಥಿತಿನ ಪಡೆಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು ಜ್ಞಾನ ಸಾಗರನ ಸಂಪೂರ್ಣ ಜ್ಞಾನನು ಸ್ವಯಂನ ಧಾರಣೆ ಮಲ್ಪೊಡಾಪುಂಡು. ರಡ್ಡ್ ಆತ್ಮೋಡು ಪತ್ತು ದಿನ ಪಾಪನು ದೆಪ್ಪೆರೆ ಸಂಪೂರ್ಣ ನಿರ್ವಿಕಾರಿಯಾದ ಪೋಡಾಪುನ ಅಂಶ ಮಾತ್ರಲ ಅಪವಿತ್ರ ದೆಪ್ಪೆರೆ ಬಲ್ಲಿ ಎಂಕ್ಲು ಆತ್ಮಲು ಸಹೋದರ ಸಹೋದರ ಆದುಲ್ಲ ಈ ಅಭ್ಯಾಸ ಮಲ್ಪೊಡಾಪುಂಡು. ವರದಾನ ಸಮಯ ಬೊಕ್ಕ ಸಂಕಲ್ಪ ರೂಪಿ ಖಜಾನೆದ ಮಿತ್ತು ಗಮನ ಕೊರ್ದು ಜಮದ ಖಾತೆ ಜಾಸ್ತಿ ಮಲ್ಪುನಂಚಿನ ಪದಮ ಪದಮಪತಿ ಭವ. ಅಂಚೆನೆ ತೀಯರ್ಡ ಖಜಾನೆಲಂತೂ ಮಸ್ತ್ ಉಂಡ ಅಂಡ ಸಮಯ ಬೊಕ್ಕ ಸಂಕಲ್ಪ ವಿಶೇಷ ಈ ರಡ್ಡು ಖಜಾನೆದ ಮಿತ್ತು ಗಮನ ಕೊರ್ಲೆ ಪ್ರತಿ ಸಮಯ ಸಂಕಲ್ಪ ಶ್ರೇಷ್ಠ ಬೊಕ್ಕ ಶುಭವಾದು ಪಡು ಅಪಗ ಜಮಾದ ಖಾತೆ ಹೆಚ್ಚ ಒಂದು ಪೋಪುಂಡು ಈ ಸಮಯಡು ಒಂಜಿ ಜಮಾ ಮಲ್ತರ್ಡ ಪದಮದಾರ್ಥ ತಿಕ್ಕುಂಡು ಲೆಕ್ಕ ಇಂಚೊಂಡು ಒಂಜೆಕ್ ಪದಮದಾತ್ ಮಲ್ಪುಲೆ ಮಲ್ತು ಕೊರ್ಪುನ ಇದು ಬ್ಯಾಂಕ್ ಆದುಂಡು ಆಯ್ನಿರ್ದವರ ಇಂಚಿನನೆ ಆಂಡಲ ತ್ಯಾಗ ಮಲ್ಪೊಡ ಅದು ಬರ್ಬು ತಪಸ್ಯ ಮಲ್ಪೊಡ ಆದುಪ್ಪು ತೀರ್ಮಾನ ಮಲ್ಪೊಡ ಆದುಪ್ಪು ಇಂಚಿನನೆ ಅವಡು ಈ ರಡ್ಡು ಪಾತ್ರದ ಮಿತ್ತು ಗಮನಪ್ಪುನಗ ಪದಮಾಪತಿ ಆದು ಬುಡ್ಪರು. ಸ್ಲೋಗನ್ ಮನೋಬಲೋರ್ದು ಸೇವೆ ಮಲ್ಪುಲೆ ಅಪಗ ಆಯ್ತ ಪ್ರಾಳಬ್ಧ ಮಸ್ತ್ ಹೆಚ್ಚ ತಿಕ್ಕೊಂಡು. ಅಚ್ಚ ಓಂ ಶಾಂತಿ.